हाय यान मल्लिका यानी निन्निगलेग आलू मटर ಒಂಜಿ ರೆಸಿಪಿ ತೋಜಾವುಂದುಲ್ಲೆ ಈಸಿ ರೆಸಿಪಿ ಉಂದು ಅಂಡಲ ಮಸ್ತ್ ಟೇಸ್ಟ್ ಆಪಿನ ರೆಸಿಪಿ ಬೇಗ ಆಪಿನ ರೆಸಿಪಿ ಎಂಚ ಮಲ್ಪುಂಡು ಬಂದು ತೋಜಾವೆ ನಿಗಲಿಗಿತ್ತೆ ಐಕೊಂಜಿ ನಲ್ಲೈನ್ ಬಟಾಟೆ ಕಟ್ ಮಲ್ತದಿಗೆ ತೊಂದೇನೆ ಕಟ್ ಮಲ್ತ ನೀರಿಡ್ ಪಾಡ್ದಿಗೆ ತೊಂದೆ ಈಚೆ ನಾವು ಕಪ್ಪು ಆಪುಂಡು ಬೇಗ ಇತ್ತೆ ಒಂಜಿ ಕಡಾಯಿ ದಿತ್ತೆ ಆ ಕಡಾಯಿಗೆ ಒಂಜಿ ಮುಜ್ಜಿ ಚಮಚದಾತೆ ಎಣ್ಣೆ ಪಾಡ್ದಿಗೆ ತೊಂದೆ ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಯನಿಕ್ಕೆ ಜೀರಿಗೆ ಪಾಡೊಂದಿಲ್ಲ ಒಗ್ಗರಣೆಗೆನ ಜೀರಿಗೆದ ಬದಲು ಸಾಸೆ ಮಿಲ್ಲ ಪಾಡೋಲಿ ನಿಕ್ಕ ಏನ್ ಜೀರಿಗೆ ಪಾಡ್ದೈತೆ ಕಮ್ಮೆ ನೆಡ್ಡೆ ಬರ್ಪುಡು ಮತ್ತೆ ತೇಜ್ ಪತ್ತ ಪಾಡೊಂದೊಂಜಿ ಮೂಜಿ ತೇಕೆನ್ ಬೇರ್ ಸೊಪ್ಪು ಪಾಡೊಂದಿಲ್ಲ ಇತ್ತನೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಒಂಚಿ 4 ಕಾಯಿ ಮುಂಚಿ ಪಾಡೊಂದಿಲ್ಲ ಒಂದು ಕಾಯಿ ಮುಂಚಿಗಿಂತ ಖಾರ ಉಂಡು ಅಂಚದ 4 ಪಾಡ್ದಿಗೆ ತೊಂದೆ ಅನ್ನಿಕ್ ಒಂದು ಖಾರ ಜಾಸ್ತಿ ಬೋಡಂಡ ಪಾಡ್ದಿಗೆ ತೊನ್ನೆ ಇತ್ತೆ ಚಳಿ ಉಂಡು ಅಂಚದೇನಂತ ಖಾರ ಖಾರ ಬೋಡ್ ಬಂದು ಕಾಯಿ ಮುಂಚಿಲ ಪಾಡ್ದಿಗೆ ತೊಂದಿನಿ ಇಜಿನ ಮುಂಚಿದ ಪುಡಿ ಪಾಂಡನೆ ಯಾವು ಇತ್ತೆ ಕಾಯಿ ಮುಂಚಿಲ ಒಂಚೂರು ಕಾಯ್ದಾಯಿ ಬೊಕ್ಕ ಇತ್ತೇನು ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದಿಲ್ಲ ರೆಡ್ ನೀರುಳ್ಳಿ ಉದ್ದ ಮೂರ್ದಿಗೆ ತೊಂದೇನೆ ಅವೇನು ಪಾಡೊಂದಿಲ್ಲ ನೀರುಳ್ಳಿನ ಒಂಚೂರು ಫ್ರೈ ಮಲ್ತೊನ್ವೆ ಬಟಾಟೆಗೆ ನೀರುಳ್ಳಿ ಪಂಡ ಎಡ್ಡೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಮತ್ತೆ ನೀರುಳ್ಳಿ ಕಾಯೊಂದು ಬತ್ತುಂಡು ಇತ್ತೆನ್ನಕ್ಕೆ ಟೊಮೆಟೊ ಪಾಡ್ವೆ ಟೊಮೆಟೊಲ ಪಾಡ್ದಿಗೆ ತೊಂದೆ ಟೊಮೆಟೊ ಬಕ ನೀರುಳ್ಳಿ ಒಂತ ಬೇಯ್ದುಂಡಿತ್ತೆ ತೆನ್ನಕ್ಕೆ ಮಂಜೂಲ್ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದತ್ತ ಮಂಜೂಲ್ದ ಪುಡಿ ಪಾಡೊಂಡೆ ಇತ್ತೆನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಬಟಾಟೆ ಪಾಡೊಂದುಲ್ಲೆ ಚಪಾತಿ ತಿನ್ರಿಗೆ ಮಸ್ತ್ ಲಾಯ್ಕ್ ಆಪುಂಡು ಜೋಕ್ಲೆ ಟಿಫಿನಿಗೆ ಪೂರ ಮಲ್ಪರಪುಂಡು ಇತ್ತೆ ಶಾಲೆ ಶುರು ಆಂಡ್ ಇದು ಟಿಫಿನಿಗೆ ಪಕ್ಕ ಆಪಿನ ರೆಸಿಪಿ ಉಂದು ಚಪಾತಿಗೆ ಬಾಜಿ ಒಂಜಿ ಲಾಯ್ಕ್ ಆಪುಂಡು ಫ್ರೆಶ್ ಮಟರ್ಲ ಬರುಂದುಂಡು ಅಂಚದ ಆಲೂ ಮಟರ್ ಮಲ್ಪರೆಗೆ ಎಡ್ಡೆ ಆಪುಂಡು ಸರಿ ಮಿಕ್ಸ್ ಮಲ್ತನು ಮುಂದೇನು ಇತ್ತನ್ನಕ್ಕೆ ಮಟರ್ ಪಾಡ್ವೆ ಒಂದು ಬೇಯರಿಗೆ ಜಾಸ್ತಿ ಪೊರ್ತು ತಾಗುಚಿ ಬಟಾಟೆ ಎಲ್ಲ ಬೇಗ ಬೇಯ್ಪುಂಡು ಬೊಕ ಮಟರ್ಲ ಬೇಗ ಬೇಯ್ಪುಂಡು ಇನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೇನು ಉಪ್ಪುಲ ಪಾಡುಂಡೆ ರುಚಿಗೆ ಬೋಡ ಏನತ್ ಮತ್ತೆ ನೀರು ಪಾಡೊಂದಿಲ್ಲ ಒಂದು ಬೇಯರಿಗೆ ಬಾಯಿ ಮುಚ್ಚಿದು ಬೇಯರೆ ಬಿಡ್ಪೆ ಅದೋಟು ಕುದ್ದಿಯೊಂದುಂಡೊಂದು ಸರಿ ಬೇಯ್ದುಜಿ ನೀರ್ಲ ಸರಿ ಉಂಡು ನೀರು ಆಚುಡು ಇತ್ತನ್ನಕ್ಕೆ ಧನಿಯಾ ಪೌಡರ್ ಒಂಜಿ ಚಮಚ ಮಲ್ಲ ಚಮಚಡು ಒಂಜಿ ಚಮಚ ಧನಿಯಾ ಪೌಡರ್ ಪಾಡೊಂಡೆ ಜೀರಾ ಪೌಡರ್ ಒಂಜಿ ಚಮಚ ಮುಂಚಿದ ಪುಡಿ ಒಂದು ಖಾರೋಗಿ ಎತ್ ಬೋಡು ಆ ತೂದು ಪಾಡ್ನೆ ನಿಗುಲು ಕೆಲವು ಮುಂಚಿದ ಪುಡಿ ಖಾರ ಎಪ್ಪುಂಡು ಕೆಲವಂತೆ ಅದು ಖಾರ ಎಪ್ಪುಜಿ ತೂದು ಪಾಡೊನ್ಲೆ ಸರಿ ಮಿಕ್ಸ್ ಮಲ್ತೊನೆ ಒಂದಿನ ಸಿಂಪಲ್ ರೆಸಿಪಿ ಅಂಡ ಟೇಸ್ಟ್ ಆಪುಂಡು
ಸರಿ ಮಿಕ್ಸ್ ಮಲ್ತುಂಡೆ ನೀನು ಇತ್ತೇನು ಗರಂ ಮಸಾಲ ಪಾಡೊಂದಿಲ್ಲ ಲಾಸ್ಟಿಗೆ ಗರಂ ಮಸಾಲ ಪಾಡ್ದಿಲ್ಲ ಅವರ ಮಿಕ್ಸ್ ಮಲ್ತುಂಡೆ ಇತ್ತೊಂದು ಬೇಯೊಂದ್ಲ ಬೈದುಂಡು ನೆತ್ತ ನೀರು ಲಾಜೊಂದು ಬೈದಿನಿ ಇತ್ತೊಂತೆ ಚುಚೂರು ನೀರುಂಡಾತೆ ಚುಚೂರು ಪಸೆ ಪಸೆದೆಲ್ಲ ಇಪ್ಪೋಡು ಅದ ಗೆಡ್ಡೆ ಹಾಪುಂಡು ಚಪಾತಿ ತಿನ್ರಿಗೆ ಇತ್ತೆ ಒಂದು ರೆಡಿ ಆತಂಡು ನೆಕ್ಕಿ ಅನ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ವೈತೆ ಇನ್ನು ಆಲೂ ಮಟರ್ ರೆಡಿ ಆತಂಡ ನಿಕ್ಲೋರ್ ಎಂಚ ಟ್ರೈ ಮಲ್ತುಲೆ ನಿಗಲ್ ಎಂಚ ಅನ್ಪಂದು ಹೆಂಗೆ ಕಮೆಂಟ್ ಮಲ್ಪ್ಲೆ ಸಿಂಪಲ್ ರೆಸಿಪಿ ಮಸ್ತ್ ಬಂಗದಾಲ ಹೆಚ್ಚಿ ಅಂಡ ಟೇಸ್ಟ್ ಆಪಿನ ಓಕೆ ಬಾಯ್